ಫಲಾವಾಪ್ತಿರ್ಭವೇತ್ ಒಂಜಿ ಕರ್ತವ್ಯ ನಮ್ಮ ಮಲ್ಪೋಡು ಪಂಡಲ ಮಲ್ಪವನ ಚಿತ್ತಾಯನ ಭಗವಂತನ ದೇವಂಡ ನಿನ್ನ ಕೈಟ ಮಲ್ಪಾವಡ ಅತ್ತು ಮಲ್ಪವನ್ ದೆಪ್ಪೋಡ ಪಂದು ನಿರ್ಧಾರ ಮಲ್ಪಣಾಯಗೆ ಕಾಸು ಸಂಪತ್ತು ಅಧಿಕಾರ ಇತ್ತಂಡಲ ನಮ್ಮ ಕೈಟ್ ಮಲ್ಪರ ಆಪುಜಿ ನಮ್ಮ ಯಥಾ ಜನ ತೂಕ ವಿಚಾರವಾದ ಓಡಾನಾಥ ಗುರಿನಾಥ ಕಾಸು ಒಪ್ಪುಡು ಅಂಡ ಒಂಜಿ 10 ಜನಕ್ಕೆ ಬಿಡ್ದು ಒರಿಯಾಗ ಒಂಜಿ ನುಪ್ಪು ಬಾಂಡ ಬಿಡ್ದು ಆಯನ ಇಲ್ಲಡೆ ಪಂಡ ಒಂಜಿ ಗ್ಲಾಸ್ ನೀರು ಕೊಡ್ಪಣಲ್ಲ ಯೋಗ ಭಾಗ್ಯ ನಾಯಕ ಭಗವಂತ ಪೂರ ವರ್ಷಾನ್ಯಕ್ಕೆ ವಿನಿಯೋಗ ಮಲ್ತದೆ ನಿನ್ನ ಜೀವನ ಇಂಚನೆ ಆದು ಪೋಡುವಂತೆ ಆ ಶಾಪದೀಪಿನ ಹತ್ತು ಆಯಗೆ ಬೇಸರ ಬತ್ತ ಹೋಗ್ಬಿಟ್ಟಿಗೆ ಅಂಚನ್ ನಾವು ಯಾವ್ದಾರ ಯೋಗ ಭಾಗ್ಯ 45 ವರ್ಷ ವಿಚಾರವ ಅಪ್ಪನ ಆ ಒಂಜಿ ಆಟನ ಗೊಬ್ಬುದು ಐತ ಪೂರ್ಣ ಅನುಗ್ರಹ ಪ್ರಸಾದನ ಜತಣ್ಣ ಯೋಗ ಭಾಗ್ಯನ ನಂಗೆ ಪತ್ತೆರೆಗಲ ದೇವರು ಕೊಡ್ತೀರಿ ವಿಚಾರವಾದ ದಾಬಂಡ ಒಂಜಿ ಕುದುಪೆದ ಒಂಜಿ ಪೇರಾವಡ ಒಂಜಿ ನುಪ್ಪಾವಡು 10 ಜನಕ್ಕಂದು ಮಲ್ತದ ಆ 10 ಜನಕ್ಕ ಪಟ್ಟದ ನಮ್ಮ ಪ್ರಸಾದ ದೇತೊಂಡ ಅಂದ ಅವು ಅಮೃತಗೆ ದೇವಂಡ ಒರಿಯೇ ಮಲ್ತದ ಒರಿಯೇ ತಿಂದಂಡ ಅವು ಪ್ರಯೋಜನ ಇಜ್ಜಿ 10 ಜನತ ಒಟ್ಟು ಸೇರ್ದು ಆ ದೇವರಿಗೆ ನಮ್ಮ ಕೈ ಮುಗಿಯೊಂದು ನಮ್ಮ ದಾದಾನ ಒಂಜಿ ಸೇವೆ ಪೂಜೆ ಪುನಸ್ಕಾರ ಮಲ್ತಂಡ ದಾದಾಂಡಲ ಜ್ಞಾತ ಅಜ್ಞಾತ ಗೊತ್ತಿತ್ತು ಗೊತ್ತಿದ್ದಂದೆ ಅಪರಾಧ ಆದಿತ್ತಂಡಲ ಬಿನ ಕ್ಷಮೆ ಕೊರ್ದು ಪೂರ್ಣ ಅನುಗ್ರಹ ಪ್ರಸಾದನ ಸಕಲ ದೇವತೆಗಳು ನಡಪಾದು ಕೊರ್ಪೇರುಂಟು ಅಂಚನ್ನವಳು ಪ್ರತಿ ವರ್ಷದ ಗೋಡಾಪನಕ ನಾಗದೇವರನ್ನ ಸನ್ನಿಧಾನ 10 ಜನ ಒಟ್ಟು ಸೇರ್ದು ದೇವಂಡ ಯಾನು ವರಿಯ ದೇವಂಡ ಒಂಚೂರು ಅಹಂಕಾರ ಎಲ್ಲ ಬರ್ಕೊಂಡು ವಿಚಾರವಾದ ಅವು ದೇವರಿಗೆ ಸಂದ ಹೈತಾಪಣ ಇಜ್ಜ ಗೊತ್ತಿಜ್ಜಿ ಅಂಡ ಆ 10 ಜನಕ್ಕಂದಾಂಡ ಒಂಜಿ ಎಲ್ಲಿಯ ಬಾಲ ಎಲ್ಲ ಸೇರ್ದು ಪೂರ ಒಟ್ಟು ಕೈ ಸೇರ್ದು ಒಂಜಿ ಕೆಲಸ ಒಂಜಿ ಪೂಜೆ ಒಂಜಿ ಪುನಸ್ಕಾರ ಮಲ್ತನಂದಾಂಡ ದೇವರಿಗೆ ಅತ್ಯಂತ ಪ್ರೇಮಗತ್ತೆ ಪೂರ್ಣ ಅನುಗ್ರಹ ಪ್ರಸಾದ ಕೊರ್ಬಿ ಅಂಚನ್ನವಲು 10 ಒಟ್ಟಿಗೂ ಸೇರ್ದು ಈ ಜಾಗದ ಮಣ್ಣದ ನಾಗದೇವರಿಗೆ ಆ ಪಂಚಾಮೃತ ಐತ ತಂಬಿಲ ಸೇವೆ ಅಂಚನೆ ಇಡೀ ಜಗತ್ತನ ತೀರ್ಥವತ್ನಾರ ಆ ಲಕ್ಷ್ಮೀ ಸತ್ಯನಾರಾಯಣ ದೇವಿ ದೇವಂಡ ಆ ಜಗತ್ತನ ತೀರ್ಥವತ್ನಾಗ ಒಂಜಿ ಪ್ರಾಣಿಲಾಡು ಪುರಿಕಲಾಡು ಪಕ್ಷಿಗಳಾಡು ಮನುಷ್ಯಗಾಡು ನಾಯಿ ಪುಚ್ಚಲೆಗಾಡು ಸಕಲ ಚರಾಚರ ಜೀವಿಗೆ ದಾದ ಕಷ್ಟ ಬತ್ತನಂದಾಂಡ ಐತು ಸುಖ ಕೊರ್ರೆಗೋಸ್ಕರ ಆಹಾರ ಪ್ರತಿ ಒಂಜಿ ಗಾಲಿ ಬರ್ಸ ದುಂಬು ಪೂರೇನ ಏತು ಬೋಡ ಆತೇನು ಕುರ್ದು ಆಯನ ಜೀವನನ ಪಾಲನೆ ಮಲ್ಪಣೆ ಮಹಾವಿಷ್ಣು ದೇವರಿಗೆ ಅಂಚನ್ನವಲು ಆ ಮಹಾವಿಷ್ಣು ದೇವರನ್ನ ಅನುಗ್ರಹ ಪ್ರಾಪ್ತಿ ಅವಡು ಐಕೋಸ್ಕರನೆ ಆ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತದಲ್ಲ ನಿಶಿ ಕಾಲಡ ಅಪ್ಪನ ಆಟನ ಗೊಬ್ಬವಡು ಬಂದು ನಮ್ಮ ವರ್ಷಲ ನಿರ್ಧಾರ ಮಲ್ತನಾಗ ಈ ವರ್ಷಲ ನಮ್ಮ ಮಲ್ತೊಂದುಲ್ಲ ಅಂಚನ್ನವಲು ಆ ದೇವರಡ ಭಕ್ತಿಡ ಕೈ ಮುಗಿಯೊಂದು ಪ್ರಾರ್ಥನೆ ಮಲ್ಪುಗ ನಮ್ಮದ್ದು ಜ್ಞಾತ ಅಜ್ಞಾತ ಗೊತ್ತಿತ್ತು ಗೊತ್ತಿಜ್ಜಂದ ದಾದಾಂಡಲ ಅಪರಾಧಾದಿತ್ತಂಡ ದೇವರ ಕ್ಷಮೆ ಕೊರಡು ಆ ಭಗವಂತನ ಪೂರ್ಣ ಅನುಗ್ರಹ ಪ್ರಸಾದದ್ದಾರ ನನ್ನ ಮಿತ್ತಗಲ ಗೋಡಾಪನಕ್ಕ ಪುರ್ಲುಡು ಇಂಚನೆ ಪೂಜೆ ಪುನಸ್ಕಾರ ದಾನ ಧರ್ಮ ಮಲ್ಪನ ಯೋಗ ಭಾಗ್ಯನ ನಿಗಲ್ನ ಪತ್ತೆರ್ನ ಕೈಟ್ ಆ ದೇವರ ಪುರ್ಲುಡು ಜೊತೊಂದು ನಿಗಲಿಂಕಲೆ ಬರ್ಪುಣಿಂಚನ ನಾನಾ ರೀತಿ ಕಷ್ಟ ತಾಪತ್ರಯ ದೋಷ ದುರಿತಲೇನು ಅಂಚನೆ ಈ ಊರಿಗೂ ಈ ಗ್ರಾಮಕ್ಕೆ ಬರ್ಪಣಿಂಚನ ನಾನಾ ರೀತಿ ಆ ತೊಂದರೆಗಳನ್ನು ತಾಪತ್ರಯಲೇನು ಪೂರ ದೂರೀಕರಿಸಾದ್ ಕೊರ್ದು ಆ ದೇವರನ್ನ ಪೂರ್ಣ ಅನುಗ್ರಹ ಹತ್ತಾರ ಈ ಮಣ್ಣೆಲ್ಲ ಪುರ್ಲುಡು ಶ್ರೇಷ್ಠತ್ವ ಮಲ್ಪಾದ್ ಕೊರ್ದು ಆ ಸತ್ಯನಾರಾಯಣ ದೇವರನ್ನೆಲ್ಲ ಆ ಮಹಾತಾಯಿನ ಪೂರ್ಣ ಅನುಗ್ರಹ ಪ್ರಸಾದ ತಿಕ್ಕುನಕ ದೇವರ ನಡಪಾದು ಕೊರಡು ಬಂದು ಆ ದೇವರನ ಭಕ್ತಿ ಪ್ರಸನ್ನ ಕಾರಣ ಪ್ರಾರ್ಥನೆ ಮಲ್ಪುಕ ಸ್ವಾಮಿ ಹೇ ಕರುಣಾಕರ ನಮಸ್ತೆ ಸರ್ವಾಗೀಶ ನಮಸ್ತೆ ಸತ್ಯವೇ ಪ್ರಭ ಸತ್ಯ ನಾರಾಯಣ ಮುಂದೆ ಕಾಮದ ಪ್ರಭ ಲೀಲಯಾಪ್ತಸ್ಮಾಯೇನ ತಸ್ಮೈ ನಮೋ ನಮಃ ನಂದಾಂಡ ಓ ದೈವಲ್ಲ ಲೆಪ್ಪೋಲಿ ಓ ನಾಗದೇವರನ್ನ ಲೆಪ್ಪೋಲಿ ಅಮೀನಿ ಕಲ್ಲಿತ್ತನಂದಾಂಡಲ ನಾಗದರ್ಶನ ಮಲ್ಪುಂಡಲ ದೈವ ದರ್ಶನ ಮಲ್ಪುಂಡಲ ಅದು ಬ್ರಹ್ಮಕಲಸ ಮಲ್ಪುಂಡಲ ರಡ್ಡಿ ಹಿರೇ ಪಾರ್ದು ಅರಿ ಅರಿ ಬಚ್ಚರ ಕಾಯಿ ದೀದು ಸುತ್ತೆ ದೀದು ದೇವರೇ ನಮ್ಮ ಕೈ ಮುಗಿಪ್ಪ ದೇವರೇ ಈ ಜಾಗದ ಪುಲ್ಲೆ ಬೋಡಾಪನಕ ವಿನಿಯೋಗ ಮಲ್ಪ ಬಂದು ನಮ್ಮ ಸುತ್ತೇದಿ ಇದೇ ಪ್ರಾರಂಭ ಮಲ್ಪ ಅವು ಭೂಮಿ ಆ ಭೂಮಿ ಇಡ ನಮ್ಮ ಪೂಜೆ ಮಲ್ಪುಣಿಂಚ ಬಂಡ ಆ ರೀತಿ ಇಡ ನಮ್ಮ ಪೂಜೆ ಮಲ್ಪೋಡಿಗೆ ನನ್ನ ಪೃಥ್ವಿ ಅಪು ನೀರಿಡು ಪೂಜೆ ಮಲ್ಪುಣಿ ಬಂಡ ಇಂಚ ಸತ್ಯನಾರಾಯಣ ದೇವರನ ಪೂಜೆ ಬಂಗಾರದ ಕೊಡಪನ ದಿಯೋಲಿ ಬೊಲ್ಲಿದ ದಿಯೋಲಿ ತಾಮ್ರ ದಿಯೋಲಿ ಪಿತ್ತಾಲ ದಿಯೋಲಿ ನನ್ನ ವಿಶೇಷವಾದ ಮಣ್ಣದ ಕುದುಪೆ ದಿಯೋಲಿ ಈ ಓಲಾದಿ ಇಲ್ಲ ಅಂಡ ಐತೋಲೆ ಶುದ್ಧವಾದಿತ್ನ ನೀರ್ನ ಮೈತದೆ ಗಂಗೇಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಏಳು ನದಿಕ್ಲೇನು ಸಮುದ್ರ ತೀರ್ಥಲೇನು ಕೂಡ ಐಟ್ ಆವಾಹನ ಮಲ್ತದೆ ವರುಣ ದೇವರೇನ ಆವಾಹನೆ ಮಲ್ತದೆ ಐಟ್ ದೇವರೇನ ಆವಾಹನೆ ಮಲ್ತದೆ ಆ ಕಲಸಡ ಜಿಂದಾದ ಅಕಾರ ಉಕಾರ ಮಕಾರ ನಾದ ಬಿಂದು ಶಾಂತ ಅತಿಶಾಂತ ವನ್ಯಕಲಾ ಸೂರ್ಯಕಲಾ ಸೋಮಕಲಾ ಬಂದು 94 ಕಲಾ ದೇವತೆಯನ್ನು ಆವಾಹನೆ ಮಲ್ತದೆ ನಮ್ಮವೇನು ಕೈ ಮುಗಿದು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪುಣಿ ಅಂಚನೆ ಆ ದೇವತೆಯನ್ನು ಪೂರ ಆವಾಹನೆ ಮಲ್ತದೆ ದೇವರೇ ಕೊಂಚ ಬ್ರಹ್ಮಕಲ ಸಮೇತ ಅಂದಂಡ ಅವು ನೀರಡೇ ನಮ್ಮ ಪೂಜೆ ಮಲ್ತನಕ ಅವನಾಗ
ಈ ಕಲಸ ಒಯ್ಟ್ಲಾದಿಲ್ಲ ಒಲ ಹಿಡಿತ್ನ ನೀರ್ನ ಎಂಕ ಐಟ್ ಆವಾಹನೆ ಮಲ್ತದೆ ಎಂಕ ಬೋಡ ಅಪ್ಪಣಕ ಆ ಮಂತ್ರನ ಐಟ್ ಆವಾಹನೆ ಮಲ್ತದೆ ನೀರ್ನ ಅಭಿಷೇಕ ಮಲ್ತಂಡ ದೇವರೇಕ ಪರಿಪೂರ್ಣ ಅನುಗ್ರಹ ಪ್ರಸಾದ ಕೊಡ್ಬೇಕು ನಂಕ ಇತ ಮೂರು ತಿಕ್ಕುಜಿ ಕಡಲಡೆ ಉಪ್ಪುನಿ ಅಗ್ನಿ ನಂಕ ಆಶ್ಚರ್ಯ ಆ ಉಪ್ಪುದ ಕಡಲಡ ಅಗ್ನಿ ಉಂಡಕ್ಕೆಂಡ ಐತ ಮಧ್ಯಗೆ ಏರ್ಲ ಬೋರೆ ಆಪುಜಿ ಕಡಲದ ಮಧ್ಯ ಅವಲಂಜಿ ಒಣವಾಗ್ನಿಂದುಂಡು ಕಡಲು ಕುಡಾದ ಅಡಿಟ್ಟು ಬರ್ಪುಣ ಅಂಚ ಸುಲಭಡು ಬರ್ಪುಂಡಜ್ಜಿ ಅಪ್ಪ ನಂಗೆ ನೀರುಡೆ ಎಂಚ ಬರ್ಪುಣ ಬಂಡ ಅವು ನೀರುಡೆ ಉತ್ಪತ್ತಿ ಆಪುಣ ಅಗ್ನಿ ಅವು ಆ ಅಗ್ನಿಗೆ ಓಲ ಅಡೆತಾಡೆ ಓಲ ಅಜ್ಜಿ ಆಪನಾಗ ಅಗ್ನಿಡು ನಮ್ಮ ಪೂಜೆ ಮಲ್ಪುಣ ಇಂಚ ಬಂಡ ಗಣಪತಿ ದೇವರೇ ಗಣೋಮ ಮಲ್ಪ ಚಂಡಿಕೋಮ ಮಲ್ಪ ದುರ್ಗೋಮ ಮಲ್ಪ ರುದ್ರೋಮ ಮಲ್ಪ ಸರ್ಪನ ಪ್ರಧಾನೋಮನ ಪ್ರತಿಷ್ಠೋಮನ ಪೂರ ಮಲ್ತದೆ ಅಗ್ನಿಡು ದೇವರೇ ಕುಲ್ಲಾದ ಐಕಬೋಡ ಆಪ್ನ ಕಾವತಿನ ಪೂರ ಗುರ್ದು ಅಗ್ನಿಡು ನಮ್ಮ ಸಂತೋಷ ಪಡಿಸಾವ ಗಣಪತಿ ದೇವರೇಗ ಪೂರ ದೇವರೇ ಪೊರ್ನಂಚಿನ ಸೇವೆನ ಪೊರ್ಲೊಡು ಇರು ಸ್ವೀಕಾರ ಮಲ್ಪಲೆ ಬಂದು ಅಗ್ನಿಡು ನಮ್ಮ ಬೋಡ ಆಪ್ನಕ ಸ್ಮರಣೆ ಮಲ್ತೊಂದು ಅಗ್ನಿಡು ಕೊರ್ಪ ಏತ್ ಪಾಪ ಪುಣ್ಯ ಮಲ್ಪ ಕೇಂಡ ಜಾಸ್ತಿ ಆದ ಪುಣ್ಯದ ಪಾಪನೇ ಅಭಿನಿ ಜಾಸ್ತಿ ಓಡಿ ಮುಟ್ಟ ಬಂಡ ನಂಗೆ ಕಂಚ ಪೋರ್ಲ ಗೊತ್ತಿಚ್ಚಿ ನಡಪುಣಗ ಒಂಜಿ ಪಿಜಿನು ಸಮೇತ ನಮ್ಮ ಕೆರ್ರೆ ಕೆರ್ಪುಣ ಅಧಿಕಾರಲ ಇಜ್ಜಿ ನಂಗೆ ದಯಬಂಡ ನಮ್ಮ ಇಂಚ ಅಧಿಕಾರ ಭಗವಂತಿ ಜನ್ಮಾಡ ಈ ಭೂಮಿಡು ಕೊರ್ತೇನ ಐಕೆ ಅಂಚನೆ ಒಂಜಿ ಐಕಲ ಒಂಜಿ ಪ್ರಾಣ ಶಕ್ತಿ ಕೊರ್ದು ಆ ಪಿಜಿನ ಅಂಚಿಂಚಿ ಪೋಪ ಒಂದುಲ್ಲೆ ಅಪನಗ ನಮ್ಮ ಪಿಜಿನ ಉಂಡ ಇಜ್ಜ ಬಂದು ತಿನಿ ಪಾಪಲ ಪುಂಡ ಏನ ತಪ್ಪಡಾಲ ಆ ಆವು ಬಂದು ಮನಸ್ಸು ನೆನ ತೊಂಡೆಡ ಆ ಪಾಪಲ ಪೂಜೆಗೆ ಎಂಚ ಬಂಟ ನಮ್ಮ ತೂಪಣೆ ಅಂದಲ ಅವು ತದು ಹೋಗ್ಬಿಡು ನಮ್ಮದಾದ ದೇವರಡ ಕೈ ಕೈ ಮುಗಿಯೊಂದು ಪ್ರಾರ್ಥನೆ ಮಲ್ಕ ಏರೇಗ ಕಷ್ಟ ಉಂಟು ಏರೇಗ ಸುಖ ಉಂಟು ಬಂಡ ಆಯನ ಅದ್ಲೆತ್ತಂಡಲ ಇಜ್ಜಿ ಏಪತ್ತುಂಡಲ ಕೋಪನೆ ಬಾತಿರ್ವಿ ಅಪ್ಪೆ ಬೇಡ ಒಂದು ಉಪ್ಪಲು ಎನ್ನ ಬಾಲೆಗೆ ಕೋಪನ ತಗ್ಗ ದೇವರ ಎಡ್ಡೆ ರೀತಿಯ ವಿದ್ಯೆ ಪತ್ತಾದ ಅಪನಾಗ ಒರಿಯಾಗ ಆರೋಗ್ಯನೇ ಸರಿ ಉಪ್ಪುಜಿ ಎತ್ತು ಮರ್ದ ಮಲ್ತಂಡಲ ಗುಣಾರನೆ ಇಜ್ಜಿ ಅಪನಾಗ ಅಂಚನ್ನವಲು ಆ ವ್ಯಕ್ತಿ ಆರೋಗ್ಯಕ್ಕೋಸ್ಕರ ನಟೊಂದುಪ್ಪಿ ಆರೋಗ್ಯಕ್ಕೋಸ್ಕರ ನಟೊಂದುಪ್ಪಿ ಅಪನಾಗ ದೇವರಡ ನಟ್ರೆ ಸುಮಾರು ವಿಧ ಉಂಡಿಗೆ ಆರೋಗ್ಯ ಆಡು ಆಯುಷ್ಯಗಾಡು ಅಪನಾಗ ಆಯಾಯ ನಟ್ಟುಣ ಎಪ್ಪಗಲ ತಪ್ಪುಜಿ ನಮ್ಮ ಎರಡ ನಟ್ಟೋಡು ಬಂಡ ದೇವರಡನೆ ನಟ್ಟೋಡು ದೇವರಡ ನಟ್ಟಿ ಅಂದಾಂಡನೆ ನಂಗೆ ನಟುನ ಸಂಪತ್ತು ನಮಗೆ ದೇವರು ಕೊಡ್ತೇವೆ ಆ ನಟುನ ಸಂಪನ್ನದಾರನೆ ನಂಗೆ ಈ ಜಾಗಡ ಬತ್ತದ ಉಂತುಣ ಒಂಜಿ ದೇವರ ಕೈ ಮುಟ್ಟಿಪುಣ ಶಕ್ತಿ ಕೊಡ್ತೆ ಕಾದು ಕೊಂಡ ಇಲ್ಲಡೆ ಜತನ ಕಾಣಂದಾಂಡ ಏಪಗಲ ಶಾಶ್ವತ ಅಂದಾಂಡ ಕಣ್ಣು ತೋಜಂದು ಒಪ್ಪೇರು ಕಿವಿ ಕೇಳಂದು ಒಪ್ಪೇರು ಬಾಯಿಡ ಪಾತೆರಂದು ಒಪ್ಪುಣಕನೆ ಪಾತೆರ ಇಜ್ಜನ್ನೇ ಬೋದು ಪಾತೆರ ಇಜ್ಜನ್ನ ಕುಲ ಒಪ್ಪೇರು ಅಪನಾಗ ಪಾತೆರಣ ಶಕ್ತಿ ಕಿಬಿಟ್ ಕೇಳನ ಕಣ್ಣಡು ತೂಪುಣ ಕೈಕಾರಗ ಬಲ ಒಂಚೂರು ಕಮ್ಮಿ ಮಲ್ಪೊಡಂದಾಂಡ ಈ ನಾರಾಯಣ ಬಣ್ಣಡೆಗೆ ಆ ಕರ್ಮನ ಅವಲೇ ಮಾಜಾದ ಅಕಲೆ ಪೊರ್ಲುಡಿತು ನಿನಕ ಕುಸೀಟು ಪುಣಕಾಯ ಮಲ್ಪ ಅನ್ಪಿ ನಂಗೆ ಆತಲ ಪುರಿಜಿನ ಬಂಡ ಗೊರ್ಚಾವನ್ನೇ ಬಾತಿರುವ ಗೊರ್ಚಾವನ್ನೇ ಲಡೆ ಮಲ್ತೊಂದುಪ್ಪ ಅವಲದಾದ ದೇವರ ಎದುರು ಜಾಸ್ತಿ ಅಪನಾಗ ನಮ್ಮ ಯಾನ ಕಡೆ ಬಂಡ ನಿಜವಾದ ಸಂತೋಷನೆ ಸಾರ್ವಜನಿಕ ಬಂಡ ಆಯ ಗಿಬ್ಬ್ಯಾಗ ಬಂದ ಎನ್ನಾ ಬಂದ್ಬಿಡ ಅಹಂಕಾರ ಜೈ ಪೂರ ಜನತಲ ಇನಿ ಒಂಜಿ ನಮ್ಮ ಮನಸ್ಸು ಬಂತಂದಂಡ ಐತ ಪ್ರಸಾದ ಪೂರ ಜನಕ್ಕಲ ಪಾಲು ಪಟ್ಟದ ಅವ ಪ್ರಸಾದ ಒಂಜಿ ದೇವೇರನ ಪ್ರಸಾದ ಬಂಡ ಪೂರ ಜನಕ್ಕಲ ಪ್ರಸಾದ ಆಂಡ ಆಯನ ಕಷ್ಟನ್ ಆಯನೇ ನೆನತು ನೋಡು ಆಯನೇ ದೇವರಡ ನಟ್ಟೋಡು ಆಯನ ಕಷ್ಟಕ್ಕೆ ಸತ್ಯವಾದ ಸತ್ಯನಾರಾಯಣ ದೇವರ ಪರಿಹಾರ ಮಾಡ್ತೀವಿ ಅಂಚನ್ನವಳು ಆ ಮಹಾವಿಷ್ಣು ದೇವರನ ಅನುಗ್ರಹ ನಮ್ಮ ಯೋಗ ಭಾಗ್ಯ ದೇವರನ ನಾಗದೇವರನ ಸನ್ನಿಧಾನ ಮಲ್ಪಣ ಆ ಸತ್ಯನಾರಾಯಣ ದೇವರನ ಪೂಜೆ ಪುನಸ್ಕಾರ ಮಲ್ಪಣ ಯೋಗ ಭಾಗ್ಯನ ಇಡೀ ನಮ್ಮ ಪೂರ ಒಟ್ಟು ಸೇರಿದ ಎಡ್ಡೆ ಮನಸ್ಸು ಕೊರ್ದು ಒಂಜಿ ಐಕ್ಯ ಮತ್ತಾಡು ಒಮ್ಮತ್ತಾಡ ಮಲ್ಪಣ ಯೋಗ ಭಾಗ್ಯನ ಕೊರ್ತೇವೆ ಅಂಚನೆ ಅಪ್ಪೆನ ಒಂಜಿ ರಾತ್ರಿ ಉತ್ಸವಲಾರೆ ಆಟದ 45 ವರ್ಷ ನನಗೋಡಪ್ಪನಗ 100 ವರ್ಷ ಮುಟ್ಟಲ ಫುಲ್ಲುಡು ನಮ್ಮ ಕೈಟ್ ದೇವರು ನಡಪಾವಡು ಐಕ ಅಡೆ ತಡೆ ತೊಂದರೆ ಎಲ್ಲ ಊಲ ಬರ್ರೆ ಅದು ದೇವರೇ ದೂರವೇನ ನುಮಲ್ತದ 10 ಜನ ಕುಡ್ಸಾದು ನನ್ನ ವಿತ್ತಗಲ ಫುಲ್ಲುಡು ಆಪಣ ಕಂಚನ ದಯಬಂಡ ನಮತ್ ನಮ್ಮ ಹಿರಿಯರ ನಕುಲ್ಲ ಬಾಲ್ದನೇ ಮಣ್ಣು ನಮ್ಮದಾದಲ್ಲ ನಮ್ಮ ಜೋಕಲ್ಲ ಬಾಳ್ನ ಮಣ್ಣು ಅಪನಕ ನಂಗೆ ದಾದಂಡ ಒಂಜಿ ಎಲ್ಲಿಯ ಕೊರತೆ ಬತ್ತಂಡಲ್ಲ ಅವು ಶಾಶ್ವತ ಆದುಪ್ಪುಂಡು ಅಪನಕ ಕೊರತೆ ಬರನ್ನಕ ತೂ ಓಡಿತ್ರೆ ಯಜಮಾನತೆ ತೊನ್ನೆ ಆಯ್ನಿ ಅಪನ ಆಯಂದೆ ತಂದು ನಮನಿ ಉತ್ಸವ ಪೂರ ಮಲ್ತೊಂದುಲ್ಲ ಏನು ಫುಲ್ಲೋಡು ದೇವರ ನಡಪಾದ ಗುರ್ದು ನನ್ನ ಮಿತ್ತಗಲ ಇಂಚನೆ ಪೂಜಾ ಪುನಸ್ಕಾರ ದಾನ ಧರ್ಮ ಮಲ್ಪಣ ಯೋಗ ಭಾಗ್ಯ ಈ ಮಣ್ಣಡ ನಮ್ಮ ಕೈಟ್ ಪೂರ ಜನತ ಕೈ ತೊಟ್ಟು ದೇವರ ನಡಪಾದ ಗುರ್ದು ಫುಲ್ಲದ ಅನುಗ್ರಹ ಪ್ರಸಾದನ ದೇವರ ನಡಪಾದ ಕೊರಡು ಬಂದು ಆ ಸತ್ಯನಾರಾಯಣ ದೇವರ ಹದ್ದೆರಡು ಕೈ ಮುಗಿಯೊಂದು ಪ್ರಾರ್ಥನೆ ಮಲ್ಪಕ ಸ್ವಾಮಿ ನಮಸ್ತೆ ಕರುಣಾಕರ ನಮಸ್ತೆ ಸರ್ವಾಗೀಶ ನಮಸ್ತೆ ಸತ್ಯವೈ ಪ್ರಭ
ಸತ್ಯನಾರಾಯಣಂ ದೇವ್ ಕಾಮದಂ ಪ್ರಭೋ ಕ್ರೀಡಯಾ ತಸ್ಮಾ ಏನ ತಸ್ಮೈ ನಮೋ ನಮಃ ಸತ್ಯನಾರಾಯಣ ದೇವರ ಮಾದಾಡಿ ಗೋವಿಂದಾನಿ ಗೋವಿಂದ ಮಂಗಳ ನೀರಾಜನ ಸುಮೂರ್ತ ಹಸ್ತದೆ ಭಗವಂತ ಭಗವಂತ ಕೈ ಮುಗಿಯೊಳ್ಳೆ ಮಂಗಳ ನೀರಾಜನ ಸುಮೂರ್ತಂ ಮತ್ತು ಗಂಡು समर्पयामि चत्रं दर्पयामि नृत्यं दर्पयामि व्यजनं दर्पयामि धर्मं समर्पयामि समस्त राजोपजनभुजाः समर्पयामि तन्नो विष्णु प्रचोदयात् प्रसन्नार्घ्यं समर्पयामि महालक्ष्मी विष्णुपत्नीः तन्नो लक्ष्मी प्रचोदयात् प्रसन्नार्घ्यं समर्पयामि तत्पुरुषाय विद्महे महादेवाय धीमहि तन्नो रुद्र प्रचोदयात् ओम ओम प्रसन्नार्घ्यं समर्पयामि तस्मै नमो नमः लक्ष्मी त्रिपुरात्मने नमः प्रार्थनां समर्पयामि उपत्यात्ताद बद्रियाड केदारनाथगाड इडी ನಮ್ಮ ಭಾರತ ದೇಶದ ಪ್ರತಿ ಒಂದು ತೀರ್ಥ ಕ್ಷೇತ್ರದ ಪ್ರತಿ ಒಂದು ದೇವಸ್ಥಾನ ಪೋದು ನಮ್ಮ ಕೈಲಮುಗಿಪ ಊರುಡಿತ್ನ ನಾಗದೇವರೆಗಾಡ್ ದೈವಲೆಗಾಡ್ ದೇವಸ್ಥಾನ ಪೋದು ನಮ್ಮ ಕೈ ಮುಗಿನಗಲ ನಂಕ ಮೈನಾದು ತಿಣ ನಮ್ಮ ಶ್ರದ್ಧೆಡ ನಮ್ಮ ದಾದ ದೇವರಡ ನಟ್ವನ ಅವೇನ ದೇವರ ನಂಗೆ ಕೊರ್ದೇ ಕೊರ್ಪೇರು ಅಪ್ಪನಾಗ ನಂಗೆ ಓ ಬೋಡು ಓ ಗೊತ್ತಿ ಬಂದೆ ತುಲನೆ ಮಲ್ತದ ಆಯೆ ಲೆಕ್ಕಾಚಾರ ಪಾರ್ದ ನಂಗೆ ಕೊರ್ಪೆಗೆ ದೇವಂಡ ಓವಾಂಡಲ ಒಂಜಿ ಜಾಸ್ತಿ ಆನಂದಾಂಡ ಬೊಕ್ಕೊಂಜಿಕ್ಕೆ ಕೊರತೆ ಅದು ಓಪುಣಿಗೆ ಒಂಜಕ್ಕೆ ಕೊರತೆ ಆನಂದಾಂಡ ಬೊಕ್ಕೊಂಜಿ ಜಾಸ್ತಿ ಆಂಡಲವು ಪ್ರಯೋಜನ ಇಜ್ಜಿ ಏರೇರೇಗ ಏತೇತ ನಂಕ ಬದುಕದ ಈ ಜೀವನಡ ನಂಕ ಅನುಗ್ರಹ ಪ್ರಸಾದ ಕೊಡ್ತೇನ ನಿಜಾದಾಂಡ ಆಯನ ನಿಯಂತ್ರಣ ಉಪ್ಪೋಡು ನಮ್ಮ ಮಣ್ಪ ನಮ್ಮ ನಿಯಂತ್ರಣ ಉಪ್ಪೋಡು ನಮ್ಮ ಸಾಧ್ಯ ನೆಜ್ಜಿ ನಮ್ಮಂಚೂರು ಒಂದೊಂದು ಅಂತ ಅಂದಾಂಡ ನಂಗೆ ಕಡೆಗೆ ಮತಿ ತತ್ತದ ಬೂರ್ರೆಲ್ಲ ಯಾವ ಅಪ್ಪ ಮತಿ ತತ್ತದ ಬೂರ್ರೆ ಒಂದು ಈ ನನಲ ಒಂಜಿ ಗಂಟೆ ಒಂದೊಂದಿತ್ತು ನಾಡಲ ನಿಕ್ಯಾನ ದೇಹ ಶಕ್ತಿ ಕೊರಡು ಬಂಡ ಭಗವಂತೆ ಶಕ್ತಿ ದುರುಪಡು ಕೊರ್ಪೆ ಎಂಚ ಶಕ್ತಿ ದುರುಪಡು ಕೊರ್ಪೆ ಬಂಡ ಆರೋಗ್ಯನ ಪುರುಳುಡು ದೀಪೆ ಒಂಚೂರು BP ಅಂಚಿಂಚಿ ಏರುಪೇರ ಆನಂದಾಂಡಲ ಅಡೆಗೆ ಮಾಲ್ದು ಬುರ್ವೆ ಶುಗರ್ ಜಾಸ್ತಿ ಆದುಕೊಂಡಲ ಅಡೆಗೆ ಇರ್ಪೆ ದೇಹದ ಆರೋಗ್ಯದ ವ್ಯತ್ಯಾಸ ಆನಂದಾಂಡಲ ದೇವರಡ ಬೊಕ್ಕ ನಮ್ಮ ನಟ್ಟುದ್ರ ಪ್ರಯೋಜನ ಐತಿ ಅಪ್ಪನಗ ನಟ್ಟುಣ ಪೊರ್ತು ಆ ಸನ್ನಿವೇಶದ ನಮ್ಮ ಪಾತೆರಂದೆ ಕನ್ನಡು ತೂವೊಂದು ಕೆಬಿಟ್ಟು ದೇವರನ ಸ್ಮರಣೆ ಕೇಳೊಂದು ನಾಳೆಡ ಆಪುಣಂದಾಂಡ ಆಯನ ದಾದು ಒಂಜಿ ಪುದರ್ ಉಪ್ಪುಂಡ ನಾರಾಯಣ ಬಂದು ನಮ್ಮ ಮನಸ್ಸುಡನ್ನ ತೊಂಡ ನಮ್ಮ ವಂತನ ಪಾಪ ದೋಷಲು ಪೂರ ನಾಶ ಆದು ಬೋದು ಎಟ್ಟನ್ನ ಅನುಗ್ರಹ ಪ್ರಸಾದ ನಡಪಾದು ಕೊರ್ಪೆಗೆ ಆ ಪುರ್ತುಗು ನಮ್ಮ ಕಿರಿಕಿರಿವೇನು ಪಾತೆರುಣಿ ದೇವರನ ದಾದನೊಂಜಿ ಪ್ರವಚನನ ದೇವರನ ಕತೆ ಬಂದಾಗ ನಮ್ಮ ಪಾತೆರ್ನ ಅವೇ ಮಲ್ಲ ದೇವರೇ ಕೋಪ ತುತ್ತಾದು ಬಾಪೆಗೆ ದಯವಂಡ 10 ಜನ ಕೇಳಿನಾಗ ಈ ಒರಿ ಉಪದ್ರ ಮಲ್ತೊಂದು ಪರಪರ ಪಾತಿರಂದು ಅಕ್ಕಲೆ ಕೇಳನ್ನಕಿ ಮಲ್ತದ ನಿನ್ನ ಯೋಗಿತಗೆ ಅವೇನಿ ಕೇಳನ ಶಕ್ತಿ ನಿಕ್ಯಾನ್ ಕೊರ್ತಿಜಿ ನಾನಾಗಲ ಕೊರ್ಪುಜಿ ಈ ನಾನಲ ತೀರ್ಥ ಬೋಲ ಏತಿ ಅನ್ನಟ ನಟ್ಟಿ ಅಂದಾಡಲ ನಿನ್ನಡೆ ಅನ್ ಮಿತ್ತು ಬದುಕಾವ ಬಂದು ಬೇತ ರೂಪಡ್ ಆ ವ್ಯಕ್ತಿನ ಬದುಕಾವಜೆಗೆ ದಯವಂಡ 10 ಜನಕ್ಕೆ ಉಪದ್ರ ಕೊರ್ಪ ಇಂದು ಅಪ್ಪನಾಗ ನಮ್ಮ ನಿಜವಾದಂಡ ಆಲೋಚನೆ 10 ಜನ ಕೇಳೊಂದುಲ್ಲೆ ಅಂದಾಂಡ ನಮ್ಮಲ ಅನಾಥ್ ಕೆಬಿನ ಕೇಣಡು ಕೆಬಿ ಕೇಂದ್ರ ಆಯ್ತಿಂದಾಂಡಲ ಬಾಯಿ ಮುಚ್ಚೊಂದು ಉಪ್ಪಡು ನಮ್ಮದಾದ ಮಲ್ಪ ಪಿರಿಬಿರಿ ಪಾತ್ಯರೊಂದು ನಮ್ಮ ಪೂಜೆನೇ ಅವಮಾನ ಮಂತ್ರಕ
ಬೊಕ್ಕ ನಂಕದಾದ ತೋಜುಡು ಪ್ರಶ್ನೆಡು ಪೋಪ ಪ್ರಶ್ನೆಡ್ಗೆ ಆ ದೋಷ ಈ ದೋಷನ ಪೂರ ದೇವರೇ ತೋಜ್ಪಾದು ಕೊರ್ಪೆಗೆ ದಯವಂಡ ಈ ಮಲ್ತನ ಕರ್ಮನ ಯಾವ ಓದ್ಪಾವೆ ಈ ಓದುಲಾಂದು ಅಪನಾಗ ನಮ್ಮ ಕಾಲಗ ಆ ಪುರ್ತುಗು ಬಂದಾಗ ನಮ್ಮ ಪುರ್ತುಡು ಕೈ ಮುಗಿಯೊಂದು ನಮ್ಮ ಪ್ರಾರ್ಥನೆ ಮಲ್ಪೊಡಿಗೆ ದೇವಸ್ಥಾನದ ಪೂಜೆ ಹಾಕೊಂಡು ದೇವರನ್ನ ಪೂಜೆ ಹಾಕೊಂಡು ದೈವದವಲು ಆಟದವಲು ದಾದಣ್ಣ 10 ಜನ ಕೇಳೊಂದುಲ್ಲೇರು 10 ಜನ ಅವೇನು ಆನಂದೋಸೊಂದು ಉಪ್ಪೇರು ಮಂಡ ನಮ್ಮ ಬಾತೇರು ನಮ್ಮ ಬಣೊಂದಿತ್ತಂದಂಡ ಅವು ದೇವರಿಗೆ ದೈವಲೆಗೆ ನಮ್ಮ ಮಲ್ಪಣ ಅನ್ಯಾಯ ಬೇತ ಓಲ ಬೋಡುಂದಿತ್ತು ಅಂಚ ನವಲು ನಮ್ಮ ಭಕ್ತಿಡ ನಮ್ಮ ಶ್ರದ್ಧೆಡ ನಮ್ಮ ಕೈ ಮುಗಿಯೊಂದು ಪ್ರಾರ್ಥನೆ ಮಲ್ತಂದಾಟ ನಮ್ಮ ನಾನಾ ರೀತಿ ಸಂಕಷ್ಟಲೇನು ಕಷ್ಟಲೇನು ಪೂರ ಆ ದೇವೇರ ಪರಿಹಾರ ಮಲ್ಪಿ ಐಟ್ಲ ನಮ್ಮ ನಾಗ ದೇವೇರ್ನ ಬನಟುಲ್ಲ ಆಯ್ ಪೂರದ್ಲ ಸೂಕ್ಷ್ಮ ದಯಬಂಡ ಆ ಕಿಬಿಲ ಕಣ್ಣಲ ರಡ್ಲ ಒಂಜಿ ಆಗ ಇಂಚ ತೂಂಡು ಇಂಚನೇ ತೂಂದುಪ್ಪಿ ಎದುರು ಬತ್ತನಂದಾಂಡ ಅಂಡ ಕೋಪ ಬತ್ತಂಡ ನೀದಿ ಸ್ವಾಧೀನಕಾರಕ ನಿಕ್ಕು ಕೊರ್ತನ ಪೂರ ಸಂಪತ್ತನ್ನು ಪೂರ ವಶ ಮಲ್ತು ಮಾಡುವಿ ದಾದ ಸಂಪತ್ತು ಕಾಸು ಮಾತ್ರ ಆರೋಗ್ಯ ಆಯುಷ್ಯ ನೆಮ್ಮದಿ ಸುಖ ಶಾಂತಿ ಪೂರ ಇದ್ದನ್ನ ಮಲ್ತು ಮಾಡುವಿ ಅವೇ ಹಾಗೆ ಮನಸ್ಸು ಅಣ್ಣಂದ ನಿಧಿ ರಕ್ಷಣಾಯ ನಮಃ ಪೂರ ಕೊರ್ತು ಒಳ್ಳೆಡು ಸುಖಟು ಪುಣಕ ಮಲ್ಪಿ ಮೊಬೈಲ್ ಒಂದೇ ಪುಣಿ ದೇವರಿನ ಪೂಜಾನಗ ತೂಪನ ತೂಲ ತೂಲಂಗ ಮಣಪೆ ಅಂಚಿಂಚಿ ಪೋನಾಗ ಅವನ್ ದಕ್ಕ ಅದು ಮಾಡ್ವಿ ಗೋವಿಂದ 16,000 ರೂಪಾಯಿದ 15,000 ರೂಪಾಯಿದ ಮೊಬೈಲ್ ನೀರು ಗೋಮದೀನಾಕ ಇಜ್ಜ ಏತ್ ಮಲ್ತಂಡ ವಾನೆ ಅವರಿಗೆ ಹೇಳುಜಿ ಆಯ್ಲ ತೂಪೆ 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 ವಾಂಡಲು ರೂಪಾಡು ಬರ್ತದೆ ಉಪಾತ್ರ ಕೊರ್ಪೆ ಅಪ್ಪನಾಗ ನಿಕ್ ಜೆತ್ತು ಕೊಡ್ತೀನಿ ಯಾನು ಈ ತೂಲ ಅಂಡ ಈ ಪೊರ್ತುಡು ಮಾತ್ರ ತೂವಾಡ ಅವಂಟಿ ಅಂಚ ನವ್ಲು ಆ ನಾಗ ದೇವರನ ಸನ್ನಿಧಾನ ಎಕಡೆ ಬಂಡೆ ಸತ್ಯನಾರಾಯಣ ದೇವರನ ಫಟದ ಉಪಂದಾಂಡ ವಿಷ್ಣುನು ನಾರದೇನು ಅಂಚನೆ ನಮ್ಮ ದಾದ ಒಂಜಿ ಬ್ರಾಣ್ಯರೇನು ಆ ಒಂಜಿ ರಾಜನ ಬೊಡಿದಿ ನಮ್ಮ ಫಟಟ್ ತೂಪ ಅಂಡ ಇನಿ ನಮ್ಮ ಫಟಟದ ಅಲ್ತು ಒಂದು ಬಂಡ ಅನಂತ ಪದ್ಮನಾಭ ದೇವರೇನೆ ತೂನ ಕಾಪುಂಡು ಅವೇ ವಿಷ್ಣು ರೂಪನ ಅವೇ ಮಹಾವಿಷ್ಣು ದೇವರನ ಕುಡೊಂಜಿ ರೂಪ ಪಿರಪಾಡು ಒಂಜಿ ಹುಚ್ಚು ಬರ್ತದೆ ನಮ್ಮ ಮೂಲೆಂಚೂರು ಕೇರಳದಂಚಿ ಪೊಂಡ ಒಂಜಿ ದೇವಸ್ಥಾನ ಉಂಡು ಅನಂತಪುರ ಅಂದು ನಿಗು ತೂತಾರಜ್ಜ ಗೊತ್ತಿಜಿ ಕುಂಬಲೆ ಒಂಚೂರು ಇಂಚಿ ಆತ್ತು ಪುರ್ಲುದ ದೇವೇರು ಆ ದೇವರ ನಡೆ ಪೋಂಡ ನಂಗೆ ಸಂಪತ್ತು ಗೊಯ್ಕಲ ಕೊರತೆ ಮಲ್ ಪೂಜೆ ವರ ಬತ್ತಡ ಅಣ್ಣ ಮನೆ ತೂಯಾಡವ್ ನಿಕ್ ಸಂಪತ್ತಿಗೆ ದಾಲ ಕೊರತೆ ಬರ ಪೂಜೆ ಅನ್ಪಿ ಅಂಚನ್ನವಲು ಅನಂತ ಪದ್ಮನಾಭ ದೇವೇರು ಮಿತ್ತಿಡ ನಾಗ ದೇವೇರು ತಿರ್ತಿಡ ಕಲಸ ನದೀದ್ ಆ ದೇವೇರನ ಆಯನೇ ರಕ್ಷಣೆ ಮಲ್ಪಣಕ ಅಪ್ಪನ ನಮ್ಮನ್ ಏರ ರಕ್ಷಣೆ ಮಲ್ಪುಣಿ ಬಂಡ ಆಯನೆ ನಮ್ಮ ರಕ್ಷಣೆ ಪೋಪ ಬಂಡ ಸಾಧ್ಯ ಮಾರ್ಗ ಬರೀಟೆ ಪೋಪ ನಿಜವಾದಂಡ ಈ ಬರೀಟೆ ಬರೋಡು ವೈಕಲ್ಲೆ ನಮ್ಮ ಗ್ರಾಚಾರಾಗ ನಮ್ಮ ಮಲ್ತನ ಅನ್ಯಾಯಗ ಆ ಈ ಬರೀಟ್ ಬರ್ಪನಡೆ ಆ ಬರೀಟ್ ಬತ್ತ ನಮ್ಮ ಅಡಿಕ್ ಪಾಡೊಂದು ಓಪಿ ಅವೇ ಎದುರುಡುವರಿ ಬೋಂದುಪ್ಪಿ ಆಯ ಗೆಂದುಪ್ಪಿ ದಾದ ಬಂಡ ಆಯನ ಬದುಕಾವೆ ಇನ್ನೇನ ಅಡಿಕ್ ಪಾಡ್ಪ ಅನ್ಪಿ ದಾಯ ಬಂಡ ಆಯ ಮಲ್ತನ ಶ್ರದ್ಧೆಗೆ ಆಯನ ಬದುಕಾವೆ ಅಂಚನ್ನವಲು ಇನಿ ಚತುರ್ದಶಿ ಅತ್ತ ಅಂದೆ ಇನಿ ಸ್ಥಿರವಾಸರ ಮಹಾವಿಷ್ಣು ದೇವರಿಗೆ ವಾರಡ ಎಡ್ಡನ್ನ ದಿನ ಅಂಚನೆ ತಿತ್ತಿಟ್ಟು ನಾಗದೇವರಿಗೆ ಪಂತನ ದಿನ ಅಂಚನ್ನವಲು ಆ ದೇವರನ ಮಾಘ ಮಾಸ ಕೋಡೆ ಶಿವರಾತ್ರಿ ಆಯ್ನಾತಿ ನನ್ನ ಎಲ್ಲ ಇನಿಲ ಎಲ್ಲರ 2 ದಿನ ಉಂಡು ಮಾಘ ಮಾಸ ಮುಡುಪುಡು ಅಪ್ಪನಾಗ ಈ ಮಾಘ ಮಾಸಡ್ ಈಶ್ವರ ದೇವರೇನು ಏರೆಟ್ಟೆ ಆರಾಧನೆ ಮಲ್ಪೇರ ಅಕ್ಕನ ನಾನಾ ರೀತಿ ಕಷ್ಟಲೆಲ್ಲ ಪೂರ ಪರಿಹಾರ ಮಲ್ಪೆ ಎಂದರ್ಥ ಬೋಡಾಪಣಕ ಅಪ್ಪೆಲ್ಲ ನಮ್ಮ ಬೋಡಾಪಣಕ ಆರಾಧನೆ ಮಲ್ತೊಂದುಲ್ಲ ರಕ್ತೇಶ್ವರಿನ ಆಟಾಡ್ಲ ಬೋಡಾಪಣಕ ಬರ್ರೆ ಉಲ್ಲ ವಿಚಾರವ ದೈವಾತ್ಮೇತ ಅಂಚನ್ನವಲು ಇನಿ ಮುಟ್ಟ ದೇವೇರು ನಮ್ಮ ಕೈ ಗುರ್ತಿಜೇರು ನಾನಾಗಲ ಬುಡಾಯರು ನನ್ನ ಮಿತ್ತಗಲ ಪತ್ತೇರ್ಲ ಬಿಟ್ಟು ಸೇರ್ದು ಆ ಪೂಜೆ ಪುನಸ್ಕಾರ ಆಟನ ಪುರ್ಲುಡು ತೂಪಣ ಐತ ದಾದ ಒಂಜಿ ಫಲಂಡ ಪೂರ ಜನಕ್ಕಲ ದೇವೇರು ಎಡ್ಡೆ ರೀತಿಯಡು ಬದಗಾದ ಕೊರ್ದು ನಮ್ಮ ನಾನಾ ರೀತಿ ಕಷ್ಟಲು ಸಂಕಷ್ಟಲು ಪೂರ ಪರಿಹಾರ ಪುರ್ಲುಡು ಸುಖಮಯ ಜೀವನ ಮಲ್ಪನ ಯೋಗ ಭಾಗ್ಯನ ದೇವ ನಡಪಾದ ಗುರುಡು ಆ ಸತ್ಯನಾರಾಯಣ ದೇವರನ ದಾದ ಒಂಜಿ ಪೂಜೆ ಫಲ ಉಂಡ ಅವೇನು ಭಕ್ತೇರೆಗಲ ದೇವರು ಅನುಗ್ರಹ ಕೊಡ್ದು ನಾನಾ ರೀತಿ ಕಷ್ಟಲು ತಾಪತ್ರಯ ದೋಷ ದುರಿತಲೆಯನ್ನು ಪೂರ ಪರಿಹಾರ ಬರ್ತದೆ ಆ ದೇವರು ಪುರ್ಲುಡು ಉದ್ಧಾರ ಮಲ್ತದೆ ಸಂರಕ್ಷಣೆ ಮಲ್ತೊಂದು ಕಾಪಾಡೊಂದು ಕೊಡು ಬಂದು ಆ ಸತ್ಯನಾರಾಯಣ ದೇವರನ ಭಕ್ತಿ ಪ್ರಸನ್ನ ಕಾರಣ ಪ್ರಾರ್ಥನೆ ಮಲ್ತೊಂಡ ಸ್ವಾಮಿ ದೇವರ ಸತ್ಯನಾರಾಯಣ ದೇವರ ಪಾದಾರ ಗೋವಿಂದ ಗೋವಿಂದ ಮಂಗಲಂ ಮಧುಧರ ಮಂಗಲಂ ದೇವಿ ಪುತ್ರ ಮಂಗಲಂ ಗರುಡಧ್ವಜ ಪುನಃ ಪೂಜಾಖ್ಯಂ ಕರ್ಮ ಕರಿಡೇ
ಅಚ್ಯುತಾಯ ನಮನಂದಾಯನ್ಮ ಗೋವಿಂದಾಯ ನಮಃ ಅಚ್ಯುತಾಯ ನಮನಂದಾಯನ್ಮ ಗೋವಿಂದಾಯ ನಮಃ ಬಲದ ಕೈ ಮತ್ತೊಳ್ಳೆ ಮೂನುಪುರ ಅನಿಕುಳ್ಳ ನೀರ್ವಾಸನೆ ಮುಸತಿ ಕಾಯೇ ನಮಾಚ ಬಲೆ ಎದುರು ಬಲೆ ಕಾಯೇ ನಮಾಚ ಮನಸೇಂದ್ರ ನಾಗದೇವ ದೇವರಿಗೆ ಅರ್ಪಣೆ ಆಡು ಮಲ್ತನ ದೇವೆ ನಿನ್ನ ಪಾದಕ್ಕೆ ಅರ್ಪಣೆ ಆಡು ನಿನ್ನ ಅನುಗ್ರಹ ಹದ್ದಾರ ಇಷ್ಟಾರ್ಥ ಬಲಂದೇ ನಡಪಾದ್ಕೊರ್ದು ನನ್ನ ಮಿತ್ತಕಲಿಂಚನೆ ಪೂಜೆ ಪುನಸ್ಕಾರ ದಾನ ಧರ್ಮ ಮಲ್ಪಣ ಯೋಗ ಭಾಗ್ಯನ ಈ ಮಣ್ಣಡೆಂಕಲೆ ನಡಪಾದ್ಕೊರ್ದು ಪತ್ತೆರ್ಲ ಸಂತೋಷದ ನೆಮ್ಮದಿಡುಪಣ ಯೋಗ ಭಾಗ್ಯನ ದೇವರ ನಡಪಾದ್ಕೊರ್ಲೆ ಬಂದು ದೇವರ ಪ್ರಾರ್ಥನೆ ಮತ್ತೊಂದು ಒಂಜಿ ಅಡ್ಡ ಬರ್ಲೆ ಕೈ ಮುಗಿಯೊಳ್ಳೆ ಬೊಕ್ಕ